ಭಯಂಕರ ಡೈರೆಕ್ಟರ್ ಮಾರೆ. ಯಾನ್ ಡೈಲಾಗ್ ಬರೀತಿನ ಖುಷಿ ಅದು. ಒಂಜಿ ಗಿಫ್ಟ್ ಇದು ಬೋತೀನಿ. ಇನಿ ಕೋಟೆ ಏರುಪೇರು ಮಾರೆ. ಒಂಜಿ ಎಲ್ಲಂಜಿ ರಿಲೀಸ್ ಪ್ರೀಮಿಯರ್ ಶೋದ ಹಿಟ್ಟು ತೂದೆ ಇನಿ ಗಿಫ್ಟ್. ಹಾ, ಮೊಬೈಲ್ ಮಾರೆ. ಭಯಂಕರ ಡೈರೆಕ್ಟರ್ ಮಾರೆ, ಭಯಂಕರ ಡೈರೆಕ್ಟರ್. ಭಾರಿ ಖುಷಿ. ಮೊಬೈಲ್ ಗಿಫ್ಟ್ ಕೊರ್ನಿ ಮಾರೆ. ಭಾರಿ ಖುಷಿ, ಭಾರಿ ಖುಷಿ. ಇಲ್ಲ ತಗಲಿ. ಛಾ, ಅಯ್ಯೋ, ನೀನು ಓಪನ್ ಅಂತ ಬನ್ನಿರ್ದ. ಅವ್ರು ಎಂತ ಡೈಲಾಗ್ ಬರೀಲಿಕ್ಕೆ? ಗಿಫ್ಟ್ ಪಂಡರ ನೀರೇ ಒಂದು ಈರೆಗೆ ಅತ್ತಿ ಒಂದು ನಮ್ಮ ಕಾಂಟೆಸ್ಟ್ ಆವೊಂದಿಜ್ಜ ಆಯ್ತಾ? ವಿನ್ನರ್ ನಕ್ಲೆ ಕೊರ್ರೆ. ಡೈಲಾಗ್ ಗೊತ್ತಾ? ಡೈಲಾಗ್ ಬರೀತೀನಿ, ಕಾಸು ಕೊಡ್ತಾನತೆ. ಮೊಬೈಲ್ ನಿನಗೆ ಕರ್ಮದ ಮದ ಕೇಂದ್ರ ಬತ್ತಿರಜ್ ಓಪನ್ ಅಂತ ದಾಂಡ್ ಮೇರೆಗೆ ನಿಕ್ಲಿಗ್ ವಿಷಯ ಗೊತ್ತುನ್ನತೆ. ಸರ್ಕಸ್ ಪಿಕ್ಚರ್ದ ಟಿಕೆಟ್ನು ಅಡ್ವಾನ್ಸ್ ಬುಕ್ ಮಾಡ್ತದೆ ಆಯ್ತಾ? ಸ್ಕ್ರೀನ್ ಶಾಟ್ ಅದು ನನ್ನ ಫೋಟೋನು ನಿಮ್ಮ ನಂಬರ್ ಬರೋದುಂಡು. ಈ ನಂಬರ್ಗೆ ವಾಟ್ಸಪ್ ಮಾಡ್ತಾರೆ. ನಾನ ಒಂಜಿ ಲಕ್ಕಿ ವಿನ್ನರ್ಗೆ ಈ ಮೊಬೈಲ್ ಫೋನ್ ಗಿಫ್ಟ್ ಆದ ತಿಕ್ಕೊಂಡು. ಇಂದು ಗುರುವಾರ ಮುಟ್ಟ ನಿಂತದೆ ಇತ್ತು. ನನ್ನ ಶುಕ್ರವಾರ ಮುಟ್ಟ ನಮ್ಮ ಎಕ್ಸ್ಟೆಂಡ್ ಮಂತುಂದಿಲ್ಲ. ನಿಕ್ಲ ಐತಾರ ತುಲೆ, ಶನಿವಾರ ತುಲೆ, ಸೋಮವಾರ ತುಲೆ, ಏಪ ಬಟನ ಪಿಕ್ಚರ್ ತುಲೆ. ಆಂಡ ಬುಕ್ಕಿಂಗ್ ಮಾತ್ರ ಶುಕ್ರವಾರದ ಉಲೇ ಮಲ್ಕೊಡು. ಓಕೆ, ಖುಷಿ ಅನ್ನದೆ? ಆಗಲೇ ಖುಷಿ ಆಂಡ್ ಎಂಕು ಮಾತ್ರ ಬೇಜಾರ. ಅದು ಈರೆಗ್ಲ ಖುಷಿ ಆಪುಂಡು. ಈರ್ಲ ಬುಕ್ ಮಾಡ್ತದೆ, ಪಿಕ್ಚರ್ ತುಲೆ. ಓಕೆ, ಆರಾಮದ ಮತ್ತೆ. ಅಂಚನ ಕಲ್ಪವೆ ಯಾನ್ಲ ಎನ್ನ ಇಲ್ಲ ತಕಲಿಗೆ, ಕುಟುಂಬ ತಕಲಿಗೆ, ಪುದ್ಯರಿಗೆ, ನೆರೆಗರ ತಕಲಿಗೆ ಮಾತ ಬುಕ್ ಮಲ್ಪವೆ. ಆ ಮೊಬೈಲ್ ಬಿಟ್ರೆ ಅಜ್ಜಿ ಇಂದದೆ ಆ ಟಿಕೆಟ್ ಒಂಜಿ ಬುಕ್ಕಿಂಗ್ ಇದ್ ಮಲ್ತ್ಬಿಡು. ಬುಡು ಅಜ್ಜಿ, ಮೊಬೈಲ್ ನಂಗೆ ಗೆತ್ತ ನೋಡಿ. ರಪ್ಪ ಬುಕ್ ಮಲ್ಪು ಇನ್ನಿ. ಓಕೆ.